ಈತಾನೆ ಬೇಜಾರು ಕುಲೊಂದ ಬರ್ಬತ್ತನದ ಅಕ್ಕ ಡ್ರೆಸ್ ತೆತ್ಕೊರ್ರವನ್ನೆ ಅಲ್ಲಿ ದೆತ್ತೆ ಕೊರ್ ಪೂಜಾಲಿಯಾ ನಿಕ್ಕ ಅಕ್ಕಲೆಕ್ಕ ಯಾನ್ ಇಜ್ಜೇನ ಯಾನ್ ಪರ್ಬಗ್ ಡ್ರೆಸ್ ತೆತ್ತು ಕೊರ್ಪೆ ಪೋಯ್ ಬಲ ಅಂಜನ ಬಣ್ಣಗ ಎಂಕೊಂದ್ ಶರ್ಟ್ ಅಮ್ಮ ಒಂದ್ ಸೀರೆ ಪತ್ತಮಲ್ಲಿ ಮಲ್ಲೆಜ್ಜಿ ಆಫರ್ ಉಂಡತ ಮಾತೆರೆಗ್ಲ ಪತಂಬರ್ಕ ಪೋಯ್ ಪೋಯ್. ಈ ಸರ್ತಿದ ದೀಪಾವಳಿ ಶಾಪಿಂಗ್ ಎಂಕಲ್ ದೂರ ಬೈದಿನಿ ಪಂಡ ಉಜಿರೆ ಡಿಪ್ಪುನ ಮೈಸೂರು ಗಾರ್ಮೆಂಟ್ ಶಾಪ್ಗ್ ಇಡೆಗೆ ಡ್ರೆಸ್ ತೆತೊಂಡ್ರೆ ದಾಯ ಬೈದಿನಿ ಪಂಡ ಮೂಲ್ 13 ತಾರೀಕಿರ್ದು 21 ತಾರೀಕು ಮುಟ್ಟ ಬಿಗ್ಗೆಸ್ಟ್ ದಿವಾಲಿ ಧಮಕ ಆಫರ್ ಪಂದ ನಡತೊಂದುಂಡು ನಿಕ್ಲಿ 1,000 ಮಿತ್ತದ ಶಾಪಿಂಗ್ ಮಲ್ತಂಡ ಸರ್ಪ್ರೈಸ್ ಗಿಫ್ಟ್ ಮಾತ ತಿಕ್ಕೊಂಡು ನಮ್ಮ ಓವು ದೆತೊಂಡಲ್ಲ ಪ್ರತಿ ಒಂಜಿ ಪರ್ಚೇಸ್ ದ ಮಿತ್ ಸ್ಪೆಷಲ್ ಆಫರ್ ಲ ಉಂಡು. ಫಸ್ಟ್ ಗೆ ಎಂಕ್ಲು ಪೊಯ್ಲಕನೆ ತೂಯಿನಿ ಸಾರಿ ಕಲೆಕ್ಷನ್ ನಿಕ್ಲೆ ತೂವೊಲಿ ಮಸ್ತ್ ವೆರೈಟಿ ಐನ ಸಾರೀಸ್ ಮಾತ ಉಂಡು. ಮದಿಮೆ ಪೂರ ಸಾರಿ ಬೋಡಾಂಡ ಐಟ್ಲ ಮಸ್ತ್ ಕಲೆಕ್ಷನ್ಸ್ ಉಂಡು. ಪ್ರತಿ ಒಂಜಿ ರೀತಿದಲ್ಲ ಸೀರೆ ಮುಲ್ಪ ಅಫೋರ್ಟೇಬಲ್ ಬೊಕ ಎಡ್ಡೆ ಕ್ವಾಲಿಟಿ ತಿಕ್ಕೊಂದುಂಡು. ಯಾ ಮುಲ್ಪ ಮಾತಾ ಕಲೆಕ್ಷನ್ ಲ ತುಯ್ಯೆ ಮಸ್ತ್ ಎಡ್ಡೆ ಉಂಡು. ಫ್ಯಾಮಿಲಿದೊಟ್ಟಿಗೆ ಬತ್ತದ ಶಾಪಿಂಗ್ ಮನ್ಪೊಲಿ ಯಾನಿಂಚ ಶಾಪು ಪೊದ್ದೆತೊಂದಿ ಮಸ್ತ್ ಕಮ್ಮಿ ದೇಪಂಡ ಮಾತ ದೆತ್ತು ಬಾಡೋಡಾಪುಂಡು ಎಂಕ್ ಬೋಡಾಯಿನ ತಿಕ್ಕುನಲೆಜ್ಜಿ ಅಂಡ ಮುಲ್ಪ ತೂನಗ ಮಸ್ತ್ ಕಂಫರ್ಟೇಬಲ್ ಆಂಡ್ ಪಂಡ ನಮಕ್ ಬೋಡಾಯಿನ ಪ್ರತಿ ಒಂಜಿ ಡ್ರೆಸ್ ಲಾಕ್ಲೆ ಎಡ್ಡೆಡೆ ತೂಪದ್ ಕೊರಿಯರ್ ಯಾನ್ ಮಾತೆಟ್ಲ ಕೆಲವೊಂಜಿ ಪೀಸಸ್ ಮಾತ್ರ ತೂಪ ಒಂದುಲ್ಲೆ ಕುರ್ತಾ ಸೆಟ್ ಆದುಪ್ಪಡು ಕುರ್ತೀಸ್ ಶಾರ್ಟ್ ಕುರ್ತೀಸ್ ಮಾತ ನಮ್ಮ ಬಜೆಟ್ ಎಡ್ಡೆನ್ನ ತಿಕ್ಕೊಂಡು ಶರಾರ ಆದುಪ್ಪಡು ಶರಾರಡ್ ಕೋಟ್ ಬತ್ತಿನ ಪೂರ ಬರ್ಪುಂಡತೆ ಐಟ್ಲಂಚೆನೆ ಎಡ್ಡೆ ಕಲೆಕ್ಷನ್ಸ್ ಇತ್ತಂಡು ಈ ಮೆಹಂತಿಗ್ ಪಾರ್ಟಿ ವೇರ್ಗ್ ಪೂರ ವೇರ್ ಮಲ್ಪೆರೆ ಶೋಕಿಪ್ಪುಂಡು ಯಾನ್ ತೂಯಿನೆಟ್ ಮಾತೊಂಡತೆ ಕಲರ್ ಕಾಂಬಿನೇಷನ್ ನ ಶೋಕಿತ್ತಂಡು. ಜೋಕುಲ್ನ ಡ್ರೆಸ್ ಪನೋಡಾಂಡ ಲೆಹಂಗಾ ಫ್ರಾಕ್ ಕ್ಯೂಟ್ ಆದ ಎಡ್ಡೆ ಇತ್ತಂಡು ಬರ್ಡೇಗ್ ಬಾಲೆ ತೊಟ್ಟಿಲ್ಗ್ ಮಾತ ಗಿಫ್ಟ್ ಕೊರೋಲಿ ಗಿಫ್ಟ್ ಕೊರ್ರೆ ಮಾತ್ರ ಇಲ್ಲಡೆ ಎಲ್ಲಿ ಜೋಕುಲ್ ಇತ್ತಂಡಲ್ಲ ದೆತೊನೊಲಿ ಈ ಪೊಂಜೋಕುಲ್ನ ಡ್ರೆಸ್ ತುಯ್ಯರನೆ ಶೋಕಿಪ್ಪುಂಡು. ಮಲ್ಲಕ್ಲಿಗಾಂಡ ರೆಡಿಮೇಡ್ ಲೆಹಂಗಾ ಗವನ್ ಮಾತ ಉಂಡು ಬೊಕ ಎಡ್ಡೆ ಕ್ವಾಲಿಟಿಡ್ ಬ್ಯಾಗಿ ಜೀನ್ಸ್ ಆದುಪ್ಪಡು ಲೆಗ್ಗಿನ್ಸ್ ಜೆಗಿನ್ಸ್ ಪೂರ ತಿಕ್ಕೊಂಡು ಮೆನ್ಸ್ ವೇರ್ಡ್ ಮಸ್ತ್ ಕಲೆಕ್ಷನ್ಸ್ ಉಂಡು. ಟ್ರೆಂಡಿ ಐನ ಟೀ ಶರ್ಟ್ ಶರ್ಟ್ಸ್ ಮಾತ ಈ ಶರ್ಟ್ ಮಾತ ತೂನಗ ಎಂಕೆ ಪಾಡಲಿಂದು ಫೀಲ್ ಆವೊಂದಿತ್ತಂಡು ಆತ ಶೋಕಿತ್ತಂಡು ಅಪ್ಪಗೊಂಜಿ ಶರ್ಟ್ ದೆತೊನ್ಗ ಬಂದು ತೂವೊಂದಿತ್ತೆ ಆಡ ಇಜ್ಜಂದಿನ ಕಲರ್ ಹೂವಾಂಡಲ ಉಂಡ ಪಂದ್ ಅರೆ ಬೊಕ್ಕ ಉದ್ದ ಕೈತ ಆಪುಜಿ ಐಕ್ ಕುದ್ಯ ಕೈತ ಉಂಡ ಬಂದ ನಾಡೊಂದಿತ್ತೆ ಫೈನಲಿ ಒಂಜಿ ತಿಕ್ಕಂಡು. ಈ ಶರ್ಟ್ ಮಸ್ತ್ ಕಲೆಕ್ಷನ್ ತುಯ್ಯ ಬೇತೆ ಬೇತೆ ರೇಂಜ್ ಇತ್ತಂಡು ಕೆಲವೊಂಜಿ ಮಾತ ತೂದು ಟೀ ಶರ್ಟ್ ಎಲ್ಲ ಒಂಜಿ ಸೆಲೆಕ್ಟ್ ಮಲ್ತೆ ಪೊಂಜೆನಕ್ಲೆ ಬೋಡಾಂಡ ವೆರೈಟಿ ಐನ ನೈಟಿ ಮಾತ ಉಂಡು. ವೆಸ್ಟರ್ನ್ ವೇರ್ ಲ ಬೇತೆ ಬೇತೆ ಸ್ಟೈಲ್ಡ್ ಉಂಡು. ಶಾರ್ಟ್ ಡ್ರೆಸ್ ಆದುಪ್ಪಡು ಜೀನ್ಸ್ ಪಾಡ್ನ ಟಾಪ್ಸ್ ಟೂನಿಕ್ಸ್ ಮಾತ ನೈಟ್ ಡ್ರೆಸ್ ಸೆಟ್ ಲ ಉಂಡು. ಯಾನ್ ಈತ್ ಮಾತ ಕಲೆಕ್ಷನ್ ತೂಪದೆ ನಿಕ್ಲೆಗ್ಲ ಈ ಪರ್ಬಗ್ ಫ್ಯಾಮಿಲಿಗ್ ಮಾತ ಡ್ರೆಸ್ ತೆಪ್ಪೆರೆತ್ತಂಡ ಖಂಡಿತವಾದ್ಲ ಈ ಆಫರ್ ನು ಮಿಸ್ ಮಲ್ತೊನೋರ್ಚಿ. ಪೂರ ತೂಪದ ಲೊಕೇಶನ್ ಪಂಡಿಜಿಂಡೆ ಇಂಚ ಇಂದು ಇಪ್ಪುನಿ ಉಜಿರೆ ಕಾಲೇಜ್ ರೋಡ್ ಸಪ್ನ ಬಿಲ್ಡಿಂಗ್ ಮೊಕಲ್ನ ಶಾಪು ಕಡಬ ವೇಣೂರ್ಡುಲು ಉಂಡು. ಅಲ್ಪಲ ಈ ಆಫರ್ ತಿಕ್ಕೊಂಡು ಎನ್ನ ಪುದರ್ ಪಂದ್ ಪೋಂಡ ಪಿರಲ ಡಿಸ್ಕೌಂಟ್ ಆಪುಂಡು. ಯಾನ್ ಇಲ್ಲದ ಕ್ಲೇಮಾತ ಶಾಪ್ ಮಲ್ದೆ ಸ್ಪೆಷಲ್ ಗಿಫ್ಟ್ ಲ ತಿಕ್ಕಂಡು ನಿಕ್ಲ ಈ ಸರ್ತಿದ ಪರ್ಬಗ್ ಕೈತಳ್ಳಿ ಇಪ್ಪು ನಂಚಿನ ಮೈಸೂರು ಗಾರ್ಮೆಂಟ್ಸ್ ವಿಸಿಟ್ ಮನ್ಪಲೆ. ಥ್ಯಾಂಕ್ ಯು ಬಾಯ್.